ತುಳು ಬಂಧುಲಿಗೆ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ವಲ್ಯಾಯೆ ಉಂದನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪನಿಯರೆ ಪೋಪಿನ ವಿಷಯ ಅಬ್ಬ ನಡ್ಕದ ಬೋಲದ ಪದವುಡು ದಾರುನು ಬೊಕ ಕೋಟಿ ಪೂಂಜ ಕುಮಾರನು ಮಾಯಾ ಬೆಂದಿನ ಸಿರಿ ಬೋಳದರೆ ಸೆರಡ ತನಕ ತೊಂದರೆ ಬರುವ ಪಂಪಿನ ಉದ್ದೇಶಡು ಅಕುಲೇನು ಪಲ ಎಡ್ಕುಲು ಪಂದಲೆತ್ತೋಲು ಕಾಸಿಂಗ ದೇಸಿಂಗ ಅರಸುಲು ಸಿರಿ ನಂಚನೆ ಪುಟ್ಟುದಿನ ಸತ್ತೇರಿಲು ಅಂಚಾದು ಸಿರಿ ಬೋಳದರಸೆರನು ಬೋಳ ಮಲ್ಲಿಗೆ ಅರಮನೆಗೆ ಪೋಪಿನ ತೀರ್ಮಾನಗೂ ಬತ್ತಿದಿತ್ತೋಲು. ಅಂಡ ಮುಲ್ಪೈತಿನ ಸಮಸ್ಯೆ ದಾರುನ ಪ್ರಾಯ ಸಂದಿನ ದಾರು ದೂರದ ಊರು ಸತ್ಯನಾಪುರ ಹೊಡೆದು ಬಾಲೆ ಕುಮಾರನ ತೊಟ್ಟಿಲು ತುಂಬೊಂದು ಬತ್ತಿನನೇ ಒಂಜಿ ಕಾರ್ಣಿಕ ದಾರುಗೂ ಪ್ರಾಯವಾದ ಬಡವುನ ಸಹಿಸುನ ಸಾಮರ್ಥ್ಯ ಇತ್ತಿಜಿ ಸಿರಿ ಬೊಕ ದಾರು ಒಣಸನ ತೂದು ಸುಮಾರು ದಿನನೇ ಆದಿತ್ಯಂಡಿಗೆ ಅಂಚಾದ ದಾರು ಬಾರಿ ನಿತ್ರಾಣಡು ಜತ್ತುದಿತ್ತೋಲು ಆಲೆಗ್ ಬೇಡದ ಗಣಪನ ಪರಿಸ್ಥಿತಿಲಾ ಇತ್ತೀಜಿ ಸಿರಿಗೆ ಒಂದು ತನ್ನ ಜೀವನದ ಭಾರೀ ಕಷ್ಟದ ದಿನ ಆದಿತ್ತಂಡು. ಸತ್ಯನಾಪುರತ ರಾಣಿ ಸಿರಿ ದಾರುನ ಬಡವುಗು ಬೋಳದ ಕೆಲವು ಇಲ್ಲಡ ನಟ್ಟದು ನುಪ್ಪುನು ಕಣತೋಲುಗೆ ಒಂದಿನ ತೂದು ದಾರು ಕಣ ನೀರು ಬುಡ್ದು ಬುಲ್ತೋಲಿಗೆ. ಈ ಸಂದರ್ಭಡು ದಾರು ಮರಣ ಶಯ್ಯಡ್ ಜತ್ತದಿತ್ತೋಲು. ದಾರು ಸತ್ಯನಾಪುರದ ಅಜ್ಜೆರೆ ಇಲ್ಲಾಗ ಬತ್ತಿನ ಅನಾಥೆ ಪೊಣ್ಣು ಮಗಲು ಆಲ್ ಏರು ಪಂಪಿನ ವಿಷಯ ಏರೆಗ್ಲ ಗೊತ್ತಿಚ್ಚಿ ಅಂಡ ಆಲ್ ಏರು ಪಂಪಿನವು ಅಜ್ಜೆರೆಗೆ ಗೊತ್ತಿತ್ತಂಡಿಗೆ ತಾನು ಏರು ಪಂಪಿನ ಇನ್ನು ಪನಡು ಪಂಡ್ ಅಜ್ಜೆರೆ ಮರಣದ ಶಿಗಡುಪ್ಪನಗ ದಾರು ಕೇಂಡೋಲಿಗೆ ಅಂಡ ಅಜ್ಜೇರು ಅವನು ಪಣಂದೆ ಈ ಸಿರಿನಲ್ಲ ಕುಮಾರನಲ್ಲ ಎಡ್ಡೆಡು ತೂಡು ಪಂಡ್ ಕಾಯಬುಡಿಯರಿಗೆ ದಾರು ಏರು ಪಂಪಿನವು ನನಲ ನಿಗೂಢವಾದೇ ಉಂಡು. ತನ್ನ ಜೀವನದ ಕಡೆತ ದಿನಟುಲ ದಾರು ಅನಾಥಿಯಾದೇ ಸೈಪಿನ ಕಾಲ ಬತ್ತಂಡು. ಕಡೆತ ದಿನ ಸಿರಿನ ಕೈಡ್ದು ನುಪ್ಪುನು ಉಂಡುದು ಹಬ್ಬ ನಡುಕದ ಕಾಡಿಡು ಜೀವ ಬುಡಿಯೋಲಿಗೆ ದಾರು ಸೈತೋಲ ಅತ್ತ ಮಾಯವಾತೋಲ ಪಂಪಿನ ನಿಗೂಢವಾಯಿನ ವಿಷಯ ಕಡೆಗಲ ಹಬ್ಬ ನಡ್ಕೋದ ಮಣ್ಣಾದ ಸೇರಿನ ದಾರು ಮಾಯವಾಯಲು ಪಂಪಿನ ಕಲ್ಪನೆ ಪಾರ್ದನಡುಂಡು. ಸಿರಿ ಪಾರ್ದನಡ ಈ ಉಲ್ಲೇಖದ ಭಾಗ ಇಂಚವುಂಡು. ಸಿರಿ ತನ್ನ ಮಟ್ಟೆಲ್ದಿಗೆನ ರಾವನ್ನ ಗೆಚ್ಚೆತ್ತಿ ದೈದರಿಗೆನ ಸತ್ಯನಾಲೋಕಂದ ಸಿರಿ ಆರು ಒಂಜಿ ಗೆರೆ ಒಯ್ದಿರಿಗೆನ ಇನಿ ದಾರುನು ಮಾಯ ಬೆಂದಿರಿಗೆನ ಇನಿಡ್ದು ಜಾಲ ಕೊಡಿಟ್ಟು ಕಿದೆ ಬಾಕಿಲ್ಡಿಗೆನ ಜಾಲ ಬೈಕಾರಿಯಾದೋ ಉಪ್ಪುಲ ದಾರೋ ಒಂದು ಪಂಡೆರಿಗೆನ ಸತ್ಯಮಾಲೋಕಂದ ಸಿರಿಯಾರೋ ಓ ಓ ಬಾಲಕ್ಕೆ ಸಿರಿಯಾರೋ ಇನಿ ಒಂಜಿ ವರ್ಷಗೆನ ಜಾಲ ಮುಂದಿಲಿಡೆಗೆನ ತಡ್ಪೆದ ಅಗೆಲ್ ನಿಕ್ಕಂದು ಪಂಡೇರಿಗೆನ ಸಿರಿ ಆಂಡಲ ಲಾವ ದಾರುನು ಮಾಯ ಮಲ್ಪುನಗ ಬೋಲದ ಬಾರಿ ಚಿತ್ತೇರುಲಿಗನ ಬೋಲ ಬಾರಿ ಕಾಡುಗೆನ ಓ ಓ ಪಾರ್ದನಲೆಟ್ ಇತ್ತಿನ ಮಾಹಿತಿ ಪ್ರಕಾರ ಸಿರಿ ದಾರುನು ಲಾಭಕ ಕುಮಾರನ ಮಾಯ ಮಲ್ತೋಲಿಗೆ ಸಿರಿನ ದುಂಬದ ಬದುಕಿಗೆ ಕಥಾನಕಡು ದಾರುನ ಅಗತ್ಯ ಇಚ್ಚಿ ಆಂಡ ದಾರು ಸಿರುನೊಟ್ಟುಗು ಇಡೀ ಜೀವನನೂ ಇತ್ತೋಲು ಅಜ್ಜೆ ಬಿರ್ಮಾಳ್ವರೊಟ್ಟುಗು ಆರ್ಯನ ಕಷ್ಟ ಸುಖಕ್ಕೂ ದಾತಾರೆಯಾದ ಸತ್ಯನಾಪುರುಡಿತ್ತಲು ಅವತ್ತಂದೆ ಸಿರಿನೊಟ್ಟಗು ಹಬ್ಬ ನಡ್ಕೋಗು ಲಾಭತ್ತೋಲು ಇಂಚಿನ ನಿಷ್ಠಾವಂತೆ ಚಾಕ್ರದಾಲೆಗೆ ಸಿರಿ ಒಂಜಿ ಮಾಯದ ನೆಲೆಯನ್ನು ಕೊರಿಯರೆ ತೀರ್ಮಾನ ಮಲ್ತೋಲು ದಾರು ಏನನು ಮಾಯ ಮಲ್ಪಲೆ ಪನ್ನಗ ಸಿರಿ ಅಲೆಗ್ ಈ ತುಳುನಾಡ್ದ ದೈವ ಜಾಲ ಕೊರತೆಯಾದ ಪೆತ್ತ ಗಂಜಿಲೆನ ಬೊಕ್ಕ ಕಾಪುಗ ಕೊಲ್ದಿನ ಪೆರಡೆ ಕೋರಿಲನ ರಕ್ಷಣೆ ಮಲ್ಪನ ದೈವವಾದ ವರ್ಷಗರ ತಡ್ಪೆದ ಅಗೆಲ್ ಗೆಥೋನ್ಲಾ ಬೊಕ್ಕ ಈ ದೈವವಾದ ಜಾಲ ಕೊರತೆಯಾದ ನೆಲೆಯಾಲ ಪನ್ಪಿನ ಓರನ್ನು ಕೊರಿಯೋಲು ಸಿರಿ ದಾರುಗು ಜಾಲ ಕೊರತೆಯಾದ ತೆನ್ಕಾಯಿ ಊರುಡು ಬೊಕ ಜಾಲ ಬೈಕಾಡ್ತಿಯಾದ ಬಡಕಾಯಿ ಊರುಲೆಡೆ ಬಲಿ ಹೋಗೋನು ಗೆಥೋನ್ಲಾ ಪಂಡದ ಹೊರನು ಕೊರಿಯೋಲು ಯಾರು ಸತ್ಯನಾಪುರಕ್ಕೂ ಎಂಚ ನಿಗೂಢವಾದ ಬತ್ತಿತ್ತೋಲ ಅಂಚನೆ ನಿಗೂಢವಾದ ಹಬ್ಬ ನಡ್ಕೋದ ಕಾಡಿಡು ಮಾಯೋಗು ಸಂದದು ಅಲ್ಪಲ ಸೀಪೆ ನೀರ್ದ ಒಸರಾದ ಪರಪರೆ ಸುರುಮಲ್ತೋಲಿಗೆ ಕಾಸಿಂಗ ದೇಸಿಂಗ ಅರಸರು ಸೀನ್ ಲೆತ್ತೊಂದು ಪೋರೆ ಬನ್ನಗ ಈ ಒಸರ್ದ ನೀರನ್ನು ತುದು ಎಂಚಿನ ಅಂದ್ ಕೇಂಡೇರಿಗೆ ಅಪಗ ಸಿರಿ ದಾರು ಸೈತಿನ ಸತ್ಯನು ಪಂಡೋಲಿಗೆ ದಾರು ಸತ್ಯದ ಮಗಲ ಸಿರನ ಚಾಕ್ರಿದಾಲಾದ ಸಿರಿನೊಟ್ಟಗು ಹಬ್ಬ ನಡ್ಕ ಮುಟ್ಟ ಬತ್ತದು ಅಲ್ಪನೆ ತುಳುನಾಡ ದೈವಲೆಗೆ ಸೇರಿಗೆಗೆ ಸೇರಿಯೋಲು
ಬದುಕದ ಬೆತೆ ಬೇತೆ ಕಷ್ಟ ಕಾರ್ಪಣ್ಯలను ತೂಯಿನ ಸಿರಿ ದಾರುನು ಮಾಯೋ ಬೆಂದಿದ್ದು ತನ್ನ ಬದುಕಿಗೆ ಆಸರೆ ಆಯ್ನ ಒಂಜಿ ಜೀವನು ಕಳೆಯನೋಲು ಆಂಡ ಸಿರಿಗೆ ಪಲಯನಕಲು ಪಂಡಿನ ಬೋಳ ಮಲ್ಲಿಗೆದ ಅರಸೇರ್ನಕಲು ಅವು ಕಾಸಿಂಗ ದೇಸಿಂಗ ಅರಸೇರು ವಾ ರೀತಿದಲ ಸಂಬಂಧಿಕೆ ಅತ್ ತನ್ನ ಸಿರಿಗೆ ಆಸರೆ ಆದಿತ್ಯನ ಒರಿ ಬಾಲೆ ಕೋಟಿ ಪೂಂಜ ಕುಮಾರೆ ಮಾತ್ರ ಸಿರಿ ಪಾರ್ದೋನುಡು ಬೆತೆ ಬೇತೆ ಔರ್ತಿಲೆಡು ಬತಿಲೆಕ ಕುಮಾರ ನನಲ ಆಗಿ ತಿಂಗೊಲ್ದ ಪುರು ಬಾಲೆ ಕೆಲವು ಪಾರ್ದೋನುಡು 41 ದಿನದ ಬಾಲೆ ಪಂಡ್ದಲ ಪಂತೇರು ತೊಟ್ಟಿಲ್ಡ್ ಮಿತ್ ಮೋನೆ ಪಾರ್ದ ಜೆತ್ತಿನ ಬಾಲೆ ಕುಮಾರಡ ಸಿರಿ ಎನ್ನ ಜಯವುಲ್ಲ ಬೆರ್ಮೇರು ಉಲ್ಲಾಯ ಉಲ್ಲಾಕುಲು ಸತ್ಯಲು ಇತ್ತಿನ ನಿಜವಾದಿತ್ತಂಡ ಎನ್ನಮಗೆ ಕುಮಾರೆ ರೆಡ್ ಪಾತೆರುವೇ ಪಂಡ್ ಹೊರಕೊರಿಯೋಲು ಅಪಗ ಬಾಲೆ ಕುಮಾರೆ ತೊಟ್ಟಿಲ್ದು ದಿಡಕ್ಕನ ಲಕ್ಕದು ಕೊಲ್ಲುದು ಅಪ್ಪೆರೆ ಎಂಕ್ ದಾಯ ಹೊರಕೊರಿಯರ್ ಪಂದ್ ಪನ್ಪೆ ಈ ಪ್ರಶ್ನೆನು ಎಂಕಲು ಬೇತೆ ಬೇತೆ ಆಯ ಮೊಡು ತೆರೆಯೋನಲಿ ಮೂಲು ಕುಮಾರನ ಸಂದಿಗ್ಧತೆ ಎಂಕುಲು ತೂವಲಿ ಬೇರೆ ಮೇರೆ ಹೊರಟು ಅಯ್ಯ ಪಾತ್ಯಾರೆ ಸುರು ಮಲ್ತಂಡಲ್ಲ ಅಯ್ಯ ಅಪ್ಪೆ ಸಿರಿಗ್ ಸರಿ ತೋಜಾಂದಿನ ವಿಷಯನೇ ಪಾತೋಡಾಪುಂಡು ಸಿರಿನ ಬದುಕಡು ಸತ್ಯನಾಪುರ ಬೊಕ್ಕ ಬಸ್ರೂರುಡು ನಡತಿನ ದುರಂತ ಘಟನೆಲು ಪುರ ಈ ಪುರು ಬಾಲದ ಎದುರೇ ಆತಂಡು ಅಂಡ್ ಅಪಗ ಕುಮಾರ್ಗ್ ಈ ವರ ತಿಗ್ದಿಜಿ ಇತ್ತೆ ಅಪ್ಪೆರೆ ರಡ್ಡನೆದ ಮದ್ಮೆ ಬೊಕ್ಕ ಆಲ್ ಬೋಲಗು ಪೋಪಿನ ವಿಷಯಡು ಕುಮಾರ್ಗ್ ಭಾರಿ ಅಸಮಾಧಾನ ಇತ್ತಂಡು ಗಿಡಿಕ್ಕೆನೆ ಲಕ್ಕದ ಕುಲ್ತಿನ ಬಾಲೆ ಕುಮಾರೆ ತನ್ನ ಅಪ್ಪೆರೆ ಬದುಕಡು ದುಂಬಗ ನಡಪನ ಪೂರಾ ಘಟನೆಲೇನೆ ಪಂಡೆ ಸಿರಿನ ರೆಡ್ಡನೆದ ಸಂಬಂಧದ ಮದ್ಮೆದ ಅಭಿಪ್ರಾಯನು ಭಾರಿ ಕಟುವಾದೇ ಪಂಡೆ ಆಯನ ಅಸಮಾಧಾನಗೂ ಆಯ ರೆಡ್ ಪ್ರಮುಖ ಕಾರಣ ಕೊರಪೆ ಒಂಜನೇ ಕಾರಣ ತಾನು ಒಂಜಮ್ಮಗ ಪುಟ್ಟುದು ಬೇತೆ ಅಮ್ಮೆರ ಪುದರ್ ಪಣಯೇ ಪನ್ಪಿನ ಧೋರಣೆ ರೆಡ್ಡನದ ತನ್ನ ಅಪ್ಪೆ ಸಿರಿ ಅಮ್ಮೆರ ಕಾಂತು ಪುಂಜಗ ಬರಪಂಡ್ ಕೊಟ್ರಪಾಡಿದ ಕೊಡ್ಸರಾಳುವನ್ನು ಬುಡುದಾರದ ಮದ್ಮೆ ಆಪಿನ ವಿಷಯ ಇಂದು ರೆಡ್ ವಿಷಯಲು ಅಯ್ಯ ತನ್ನಪ್ಪೆಗೆ ಒಂಜಿ ಓಡುಗನ ರೆಡ್ ನಾಯಿಲು ತೆಲಿ ಪರ್ಪನ ಸಮ ಅತ್ತು ಪಂದು ತನ್ನ ಅಸಮ್ಮತಿನ ತೋಜಾವೆ ಮುಲ್ಪ ಇಂಕುಲು ತೋಡಾಯಿನ ವಿಷಯ ಕುಮಾರಗ್ ತನ್ನ ಅಮ್ಮೆ ಕಾಂತು ಪುಂಜಡ ಬೊಕ್ಕ ಅಪ್ಪೆ ಸಿರಿಡ ಭಾರೀ ಮೋಕೆತ್ತಂಡು ಆಂಡ ಸಿರಿ ದುಡುಕುದು ತನ್ನ ಅಮ್ಮೆರೆಗೆ ಬರಪಂಡಳು ಪನ್ಪಿನ ಅಸಮಾಧಾನ ಕುಮಾರಿ ಸಿರಿಟ ಈರು ಬೋಲಮಲ್ಲಿಗದ ಅರಮನೆಗೆ ರಾಣಿ ಲೆಕ್ಕ ಪೋವಾರು ಆಂಡ ಯಾನು ಪಟ್ಟೋಗು ಬರಡಾಯಿನ ಒಂಜೆ ಬಸರೂರುಡು ಅತ್ತಂಡ ಸತ್ಯನಾಪುರುಟು ಬೋಲದ ಸತ್ಯರಿಗೆಲೆಗೆನ ಎಂಕಲೆಗಳ ಓವೆ ಸಂಬಂಧ ಇಚ್ಚಿ ಬೋಲದರಸರಿ ಎನನು ಕಂಡ ದಪ್ಪುನ ಪಜಿರು ತುಂಬುನ ಪೆತ್ತ ಮೇಪಾವುನ ಎರಲೆಗೆ ಅರ್ಕಂಜಿ ಕೊರ್ಪಿನ ಜಿತ್ತಿನ ಚಾಕ್ರಿದ ಕೆಲಸ ಕೊರುವೇರು ಎನನು ಅಮ್ಮೆರಿಜ್ಜಾಂದಿನ ಮಗೆ ಪಂಡು ಕುಚ್ಚನಿವರು ಪಂಡು ಪಂಪೆ ಕುಮಾರೆ ಸಿರಿ ಬರಪಂಡು ಮದ್ಯದ ಸಂಬಂಧ ಕಟ್ತಿನ ದಾರದ ಕಂಡನೆ ಕಾಂತು ಪೂಂಜೆ ನಮಗೆ ದಾರುನು ಮಾಯ ಮಲ್ತಿಬಕ ಸಿರಿನ ಬದುಕಡು ಆಸರೆ ಆದಿತ್ತನ ಮಗೆ ಕುಮಾರೆ ಮಾತ್ರ ಸಿರಿ ದಾರುನು ಬಕ ಕುಮಾರನ ಮಾಯ ಮಲ್ತಿಬಕ ಆಲೆನ ಬದುಕು ಸತ್ಯದ ಮಗಲು ಪನ್ಪಿನೆಡ್ದು ಒರ್ತಿ ಸಾಮಾನ್ಯ ಪೊಂಜವನ ರೀತಿಡೇ ಇತ್ತನು ತನ್ನ ದುಂಬುದ ಬದುಕಡು ಪವಾಡನು ಅತ್ತಂದಿ ಶಾಪ ಕೊರ್ಪಿನ ಅತಿಮಾನುಷ ಶಕ್ತಿನ ಆಲು ತೋಜಾದಿ ಜೋಲು ಕುಮಾರನ ಮಾಯ ಮಲ್ತದು ದುಂಬಗ ಸೊನ್ನೆನ ತೆದ್ದದು ದುಂಬಗ ಕುಮಾರೆ ಪಾಡ್ದಿನ ದಲ್ಲಿಗೂ ಸೇರುನ ಮುಟ್ಟ ಆಲನ ಜೀವನ ನಿಸ್ಸಾರವಾದಿತ್ತೆಂದು ಪಂಡು ನಮ ತೂವಲಿ ಕುಮಾರನ ಪುಂಡಿ ಪಣವದ ಪರಕೆ ಬೂಟಿ ಬೊಕ್ಕ ಆಲು ಬೆರ್ಮೇರ್ ಆಲಡೆ ಲಂಕೆ ಲೋಕನಾಡಿಗೆ ಪೋತಿ ಜೋಲು ಸತ್ಯನಾಪುರ ಬಕ ಪಸ್ರೂರ್ದ ನೀರ್ದ ಸಂಬಂಧ ಕಡಿಬಕ ನೆತ್ತ ಅವಶ್ಯಕತೆ ಆಲಿಗೆ ಬೈದಿಜ್ ಕುಮಾರೆ ಸಿರಿಟ ಅಪ್ಪೆರೆ ಈರನ ದುಂಬುದ ಬದುಕು ಈರು ಪಂಡಿಲ ಕನೆ ಆವಾಡ್ ನೆಕ್ಕೆ ಯಾನು ಅಡ್ಡಬರೇ ಎನನ್ನ ಮಾಯ ಮಲ್ಪುಲೆ ಪಂಡ್ ಪನ್ಪೆ ಅವಾಗ ಸಿರಿಗ ಬೇತ ತಾಜಿ ತೋಜುಜಿ ಬೋಲಮಲ್ಲಿಗದ ಅರಮನೆಗೆ ತಾನು ಹೊಸ ಬದುಕನ ನಾಡೊಂದು ಪೊನಗ ತನ್ನ ಬದುಕದ ಪಿರದ ಪೂರಾ ಬಂಧನನು ಬುಡ್ದೇ ಪೋಪಿನ ನಿರ್ಧಾರವು ಸರಿ ಬತ್ತುದೋಲು ತಾನು ದುಂಬುಗು ಕೊಡಸರಾಳುವಿನ ಮದ್ಮೆ ಆಪಿನ ನಿರ್ಧಾರವು ಬೈದೋಲು ತನ್ನ ಬದುಕದ ಪಿರದ ದುರಂತದ ಬದುಕು ಅಲ್ಲಿಗೆ ಸಾಕಾದಿತ್ತಂಡು ಈ ಸಂದರ್ಭಡು ಸರಿ ವರ್ತಿ ಸಾಮಾನ್ಯ ಪಂಜವು ಎಂಚ ಆಲೋಚನೆ ಮಲ್ಪುವಲ ಅಂಚನೆ ಆಲೋಚನೆ ಮಲ್ಪುವಲು ತನ್ನ ಪಿರದ ಬದುಕು ನಿರಲಾದ ಕುಮಾರೆ ಉಂತುದುಲ್ಲೆ ಈ ಕರ್ಲದ ಮೋಕೆನು ಬುಳ್ಪಿನ ಬಾರಿ ತ್ರಾಸದ ಕೆಲಸ ಅಂಡ ನೆಕ್ ಬಾಲೆ ಕುಮಾರನೇ ಒಂಜಿ ಸಾದಿ ತೋಜಾವೆ ಬೊಕ ನಾನು ಮಾಯ ಮಲ್ಪುಲೆ ಅಪ್ಪೆರೇ ಪಂಡು ಪನ್ಪೆ ಅಮ್ಮೆರ ಮಿತ್ತದ ಕುಮಾರನ ಮೋಕೆನ ತೂಯಿನ ಸಿರಿ ಆಯನ ಮಾಯ ಮಲ್ಪನ ಸಂದರ್ಭಡು ಹಬ್ಬ ನಡ್ಕೋದ ಕೈತಾಲ್ದ ಇಲ್ಲಾರ್ದು ಪೇರು ಕಂತದು ಕೊರಿಯೋರಿಗೆ ಈ ಪೇರನು ಕೈತಾಲ್ದ ಪುತ್ರ ಬನ್ನಾಯ ಬರಿತ
ಪಂಡ ಕಾಂತು ಪೂಂಜನ ಬರಿತ ಇಲ್ಲದ ಕೆಳಡ್ದೇ ಕನತೊಲುಗೆ ಹಬ್ಬ ನೋಡ್ಕೊಳ್ದ ಕೈ ತಾಳ್ದ ಇಲ್ಲಿ ಇಲ್ಲಗ ಪೋದು ತನ್ನ ಮಗಗ್ ತನ್ನ ಕಂಡನಿಲ್ಲದ ಬರಿತ ಪೇರು ಬೋಡು ಪಂಡ್ ಕೆಂಡೊಲುಗೆ ಬೊಕ್ಕ ಆ ಪೇರನು ಕುಮಾರಗ್ ಪರ್ಪಾಯೊಲುಗೆ ಎತ್ತ ಮಾಹಿತಿ ಶ್ರೀಮತಿ ಗಿಡಿಕೆರೆ ರಾಮಕ್ಕ ಮೇರು ಪಂಡಿನ ಪಾದನುಡು ಇಂಚ ಉಂಡು ಆನಿ ಅಂಡಲ ಮಗ ಯಾನು ಬತ್ತ ಕಟಿಯನೆ ಬರ ಪಂಡೆನೆಗೆನ ಆನಿಯನ್ನ ಮದಿಮಾಯಡ ಕೈ ಸರಸ್ರೆ ಬುಡ್ಪ ಒಂದು ಬತ್ತೆನೆಗೆನ ಇನಿ ಒಂದು ನಿನ್ನ ಅಮ್ಮೆರ ಬರಿತ ಪೇರು ಮಗ ಇನಿ ಕುಮಾರಗ್ ಪೇರು ಕೊರಿಯರೆ ಸಿರಿಯಾಂಡಲಗೆನ ಬಾಲೆ ಕುಮಾರಗ್ ಮಾಯಂದ ಬೆಂದರೆ ಬೋಲದ ಕಾಡಿಡೆ ಓ ಸತ್ಯಮಾಲೋಕಂದ ಬಾಲಕ್ಕೆ ಸಿರಿಯಯ್ಯೋರೋ ಓ ಬಾಲೆ ಕೋಟೆ ಪೂಂಜ ಕುಮಾರಗ್ ತನ್ನ ಅಮ್ಮೇರ ಮಿತ್ತಿತ್ತಿನ ಬಾರಿ ಮೋಕೇನು ಇಂದು ತೋಜಾ ಉಂಡು ತಾನ ಸೈಪಿನ ಕಾಲುಡುಲ ತನ್ನ ಅಮ್ಮೇರ ಬರಿತ ಪೇರು ಪರಿನ ಕುಮಾರೆ ನನೊಂಜಿ ಅಮ್ಮೇರ ಪುದರ್ ಪನ್ಪಿನ ಒಪ್ಪಿದ್ದಿಜೆ ಪನ್ಪಿನ ನಮ್ಮ ತೂವಲಿ ತನ್ನ ಅಪ್ಪೆನ ಶಾಪಡಿತ್ತಿನ ಅಮ್ಮೇರ ಕಾಂತು ಪೂಂಜಗ್ ಬಸರೂರು ಅಳಿದು ಪೋತಿನ ಸಂಪತ್ತಿನ ಪಿರಗೊರ್ಪಿನ ಆಶ್ವಾಸನೆಗೆ ತೊಂದೆ ಬೊಕ್ಕನೆ ಆಯೆ ಮಾಯದ ಲೋಕಗು ಪೋಯೆ ತನ ಬೊಳ್ಳೆಟ್ಟು ಆಲಡಿಡು ಸಾಂತ್ರ ಪೂಂಜೆ ಆಯಿನ ಕೋಟಿ ಪೂಂಜೆ ಕುಮಾರೆ ಹಬ್ಬ ನೋಡ್ಕೊಡು ಸಿರಿ ಬನ್ನಗ ಅಲ್ಲಿಗೆ ಏರ್ನ ಮಿತ್ತಲ ದ್ವೇಷ ಇತ್ತೀಚಿ ಅಲ್ಲಿಗೆ ಏರ್ನ ಮಿತ್ತಗಳ ಹೋರಾಟ ಮಲ್ಪನ ಅವಶ್ಯಕತೆ ಎಲ್ಲ ಇತ್ತೀಚಿ ಆಂಡ ಅಲ್ಲಿಗೆ ಸಂಘರ್ಷ ಇತ್ತಿನ ತನ್ನ ದುಂಬದ ಭವಿಷ್ಯದ ಬಗ್ಗೆ ತನ್ನ ಮಗೆ ಕುಮಾರನು ತನ್ನ ಬದುಕಿದು ದೂರ ಮಲ್ಪನ ಸಂದಿಗ್ಧತೆ ಕಡೆಟ್ ಆಲ ತನ್ನ ಮಗನ ಇಚ್ಛೆ ಪ್ರಕಾರನೇ ಆಯನ ಮಾಯ ಮಲ್ತೋಲು ಆಯನ ಪೋಲುಗು ತನ್ನ ಬಲತ ಕೈತ ಕೊಂಬೆ ಬೆರಳದು ಒತ್ತುದು ಮಾಯ ಮಲ್ತದು ತನ್ನ ಕರ್ಲದ ಸಂಬಂಧನು ಕರ್ತುಪಾಡಿಯೋಳು ಕುಮಾರೇ ಮಾಯವಾಯಿನ ರೀತಿನ ಬೇತೆ ಬೇತೆ ಪಾದನಲು ಬೇತೆ ಬೇತೆ ರೀತಿದ ಪನ್ಪ ಮುಲ್ಪ ಮಾಯವಾಯೇ ಪಂಡ ಸೈತೆ ಪನ್ಪಿನ ತೇರಿಯಾಡಾಪಂಡು ಸಿರಿ ತನ್ನ ಮಗಕ್ ಬೆರ್ಮೆರ ದೇವರೆ ಹೊರನು ಕೊರ್ಪಲ್ ಅಲ್ಲಿ ಕುಮಾರಗ್ ಬಾಲೆ ಈ ಹಬ್ಬ ನಡ್ಕದ ಬೋಲದ ಪಡೋಡು ಸಿರಿಗೋಳಿ ಮರ ತಡಿಟ್ ಬಂಗಾರದ ತೊಟ್ಟಿಲ್ದ ಮಾಯವಾದ ಮಿತ್ತ ಮಿರಿಲೋಕಗು ಪೋಲ ಪಂದು ಹೊರ ಕೊರಿಯೋಲ್ಗೆ ಅವತ್ತಂದೆ ಮಾಯಡು ಬೊಳ್ಳೊಟ್ಟುಗು ಪೋದು ಅಲ್ಪ ಬೊಗರಿ ಮರ ತಡ್ಡಿಟ್ ಬೊಲ್ಲಿದ ಸಿರಿಗುಡಿನ ಕಟ್ಟಾದ ನಿತ್ಯ ಪೂಜೆಗೆ ತೊಂದ್ಲಾ ಪಂದು ತೊಟ್ಟಿಲನ್ನು ಮಿತ್ತು ದಕ್ಕದು ಕುಮಾರನ ಮಾಯ ಮಲ್ತೋಲ್ಗೆ ದೇ ರೀತಿದ ವಿವರಣೆ ಬೇತೆ ಬೇತೆ ಪಾರ್ದನಳು ಬೇತೆ ಬೇತೆ ರೀತಿ ಬೈದಿದೆ ಕುಮಾರನ ಮಾಯ ಮಲ್ಪನ ಸಂದರ್ಭದ ಆಲು ಇಂದ ಮಗ ನಿನ್ನ ತೊಟ್ಟಿಲನ್ನು ನೆಲಕ್ಕೋ ಮೋನೆ ಮಲ್ತದು ತಿರ್ಗಾದು ಪಾಡುವೆ ನಿನ್ನ ಮರಣನು ಕನಪೆ ಪಂಪಿನ ಪಾತೆರ ಬಾಲೆ ಸೈತಿನೈನು ತೋಜಗೊಂಡು ತೊಟ್ಟಿಲು ಮಿತ್ತದಕ್ಕದ ಮಾಯಮಲ್ತಿನ ಪ್ರಕ್ರಿಯೆ ಮಾಯವಾತಿನ ಆಧಾರನು ತೋಜಾಗೊಂಡು ಆಂಡ ತೊಟ್ಟಿಲ್ನ ತಿರ್ಗಾದ ಪಾಡ್ದು ಮರಣನು ಕಂತಿನ ಪ್ರಕ್ರಿಯೆ ಬಾಲೆ ಸೈತಿನ ವಾಸ್ತವಿಕತೆನ ತೋಜಾಗೊಂಡು ಕೋಟೆ ಪೂಂಜೆ ಕುಮಾರೆ ಸಾಂತ್ರ ಪೂಂಜೆ ಆದು ಬೊಲ್ದುದ ಶಾಸ್ತ್ರದ ಪೂಂಜೆ ಆದು ಹಬ್ಬ ನಡುಕುಡುದು ಮಾಯವಾದು ಬೊಳ್ಳೊಟ್ಟುಡು ಅವತಾರವಾದು ಬೊಲ್ದು ಪೂಂಜೆ ಆದು ಕೆಳತೆ ఆయన నిజవాయిన పుదారు కోటి పూంజే పండు ಅವು ఆయన ಅಮ್ಮೆ ಕಾಂತು ಪೂಂಜನ ಪುದಾರನ ಪನ್ಪುಂಡು ಆಯೆ ಕೋಟಿ ಪೂಂಜೆ ಕುಮಾರೆ ಪೋದು ಸಾಂತ್ರ ಪೂಂಜೆ ಆಯಂದ್ ಪಂಡ ಪರಿಶುದ್ಧವಾಯಿನ ಪೂಂಜೆ ಆಯೆ ಪನ್ಪಿನ ಅರ್ಥ ಕೋರ್ಪುಂಡು ಮೂಲು ಎಂಕ್ಲು ತೆರೆಯೋಡಾಯಿನ ವಿಷಯೋ ಕುಮಾರೆ ರೆಡ್ಡ ಮೇರೆ ಪುದಾರ್ ಪನ್ಪಿನ ಅನಿವಾರ್ಯತೆಡು ತಪ್ಪಾದ ಪರಿಶುದ್ಧವಾಯಿನ ಸಾಂತ್ರ ಆಯಿನ ಪೂಂಜೆ ಆಯೆ ಕುಮಾರೆ ಬೊಳ್ಳೊಟ್ಟುಗು ಪೋದು ಬೊಗರಿ ಮರತ ಮಿತ್ತು ಕುಲ್ದು ಸಾಂತ್ರ ಪೂಂಜೆ ಅದು ಕೆಳಿತಿನ ತಾಂದೆ ಆ ಮರದ ಬಲಮರ್ಗಿಲ್ಡ್ ತನ್ನ ಅಪ್ಪೆಗೆ ಸಿರಿದಲ್ಯ ಪಾರ್ದದೀತೆ ಎಂದು ತನ್ನ ಅಪ್ಪೆನ ಸಿರಿನ ಆಸೆ ಪ್ರಕಾರನೇ ನಡೆತದಂಡ ಕುಮಾರನ ಮಾಯಮಲ್ಪನ ಸಂದರ್ಭಡು ಸಿರಿ ಆಯಗ ತಾನು ನಿಕ್ಕೊಂಜಿ ಮೆಗ್ದಿನ ಬೆದ್ದದು ಒಂತೆ ಕಾಲೊಡೆ ನಿನ್ನಾಡೆಗೆ ಬರ್ಪೇ ಬಂದ ಪಾತ್ರನು ಕೋರ್ದಿತ್ತೋಲು ಯಾವತ್ತಾಂದೆ ಕುಮಾರೆ ಮಾಯಡು ಬೊಳ್ಳೊಟ್ಟುಗು ಪೋಪಿನಿಡ್ದು ದುಂಬು ಅಜ್ಜರೆ ಅರಮೆನದ ಬೊಲ್ಲಿ ಮುಗುಳಿದ ಮಿತ್ತು ಬೊಲ್ದುದ ಸಾಂತ್ರ ಪೂಂಜೆಯಾದ ಅಡ್ಡಗು ಆಜಿ ಮಾಗಣೆ ಬೊಕ್ಕ ನೀಟಗು ಮೂಜಿ ಮಾಗಣೆ ಇನ್ನ ಸ್ವರಕ್ಕೆ ಏನಡೆ ಪಂಪಿನ ಅಪ್ಪೆ ಸಿರಿ ಹೊರನು ಕೊರ್ಪಾಲು ಅಜ್ಜರ ಅರಮನೆ ಪಂಪಿನ ಸತ್ಯನಾಪುರದ ಅರಮನೆ ಆದುಪ್ಪು ಸಿರಿ ಸತ್ಯನಾಪುರದ ಅರಮನೆ ಸುಟ್ಟು ಸೂಕರಿ ಮಲ್ತದ ಬತ್ತಿ ಬೊಕ್ಕ ಆಡೆಗೆ ಪೋಪಿನ ಸಾಧ್ಯತೆ ಕಡಿಮೆ ಅವತ್ತಂದೆ ಬೊಲ್ಲಿ ಮುಗಳಿಡುಪ್ಪುನ ಸಾಮಾನ್ಯವಾದ ಗುಡಿ ಬೊಕ ದೇವಸ್ಥಾನ ಮಾತ್ರ ಅಂಚಾದ ಅಜ್ಜರೆಂದು ಪಂಪಿನ ಮೂಲು ಬೆರ್ಮೆರ್ನ ಪುದರಾದಿಪ್ಪುನ ಸಾಧ್ಯತೆ ಉಂಟು ಬೆರ್ಮೆರ್ನ ಅಜ್ಜರೆ ಪಿತಾಮಹ ಪಂಡಲೆತ್ತಿನ ಆಧಾರ ಬೆಳ್ಮಣ್ಣು ತಾಮ್ರ ಶಾಸನಡು ನಮ್ಮ ತೂವಲಿ ಕುಮಾರೆ ಬೊಲ್ದುದ ಶಾಸ್ತ್ರ ಪೂಂಜೆ ಕೋರಿಯಾದ ಬೊಳ್ಳೊಟ್ಟುಗು ಪೋದುಪ್ಪೊಡು ದೇವಲು ಊರುತ ರೂಪಡು ಬೇತೆ ಬೇತೆ ದಿಕ್ಕಿಗೆ ಪೋದು ನೆಲೆಯತಿನ ದೃಷ್ಟಾಂತನ ಇಂಕ್ಲು ತುಪ್ಪ ಬೊಳ್ಳೊಟ್ಟು ಸಾಂತೂರದ ಕೈತಾಲ್ದ ಊರು ಮುಲ್ಪ ಬೆರ್ಮೆರ ಆರಾಧನೆ ನಡಪುಂಡು ಸಾಂತೂರು ಸುಬ್ರಹ್ಮಣ್ಯ ಕ್ಷೇತ್ರ ಶಾಂತ ಶಾಂತ ಸಾತ ಇಂಚಿತ್ತನ ಪುದಾರುಲು ನಾಗಮೂಲದ ಪುದಾರುಲು ಕುಮಾರೆ ಬಕ್ಕ ಮುದ್ದು ಕುಮಾರೆ ಪಂಪಿನ ಕುಮಾರನ ಪುದಾರುಲು ಸುಬ್ರಹ್ಮಣ್ಯನ ಪುದಾರುಲು ಕುಮಾರೆ ಸಾಂತ್ರ ಪೂಂಜೆಯಾದ ಬೊಳ್ಳುಟ್ಟದ ಬುಗರಿ ಮರತಡಿಟ ನೆಲೆಯಾಯೇ ಸಾಂತ್ರ ಬಂಡ ಬೋಲ್ದು ಬಕ ಸಾಂತೂರು ಪಂಪಿನ ಪುದಾರುಲು ಒಂಜಕ್ಕೊಂಜಿ ಸಾಮತೆ ಇಪ್ಪಡು ಸಾಂತೂರ ಮೀದಿನಿಯೂ ಪಂಪಿನ
ಒರಿ ಅರಸೆ ಸಾಂತೂರ್ದಿತ್ತೇ ಪಂಪಿನ ಮಾಹಿತಿ 8ನೇ ಶತಮಾನದ ಬೆಳ್ಮಣ್ ತಾಮ್ರಶಾಸನಡು ಬೈದಂಡು. ಸಾಂತೂರು ಮೂಲನಾಗ ಕ್ಷೇತ್ರವಾದುಂಡು. ಸಿರಿಪಾರ್ದನುಡು ಬರ್ಪಿನ ಕುಮಾರನ ಘಟನೆಗೆ ಸಾಕ್ಷಾದ ಬೊಳ್ಳೆಟ್ಟುಡು ಒಂಜಿ ಬೊಗುರಿದ ಮರ ಉಂಡು. ಅಂಚನೆ ಈ ಕ್ಷೇತ್ರಡು ಸಿರಿ ಕುಮಾರನೊಟ್ಟಗು ಮಹಾಗಣಪತಿ ದೇವರು ಬೆರ್ಮೆರು ಅಬ್ಬಗದಾರೆಗೆ ರಕ್ತೇಶ್ವರಿ ನಂದೆಗೋಣೆ ಬಾಕಿಲು ಬೊಬ್ಬರಿಯೆ ಪಿಲಿಚಾಮುಂಡಿ ಧೂಮಾವತಿ ಪಂಜೂರ್ಲಿ ಮೈಸಂದಾಯ ಬೊಕ್ಕ ವೀರಭದ್ರನ ಸಾನ್ನಿಧ್ಯ ಉಂಡು. ಬೆರ್ಮೆರ್ ಆಲಡೆ ಬೊಕ್ಕ ಬೆರ್ಮೆರ್ ಪರಿವಾರ ದೈವೋಲು ಮಾತಾ ಬೊಳ್ಳೆಟ್ಟುಡಿತ್ತದು ಇಂದು ಬಾರಿ ಪಿರಾಕದ ಆದಿಕೋಡಿ ನಮ್ದು ಪನೋಲಿ. ಏಪ್ರಿಲ್ ತಿಂಗಳದ ಕಡೆತ ವಾರಡು ಮುಲ್ಪ ಸಿರಿ ಜಾತ್ರೆ ನಡ್ಕೊಂಡು ಮುಲ್ಪ ಸಿರಿ ದರ್ಶನ ಅಂಚನೆ ಸಿರಿ ಕುಮಾರರು ಪರಸ್ಪರ ಭೇಟಿಯಾಪಿನ ವಿಶೇಷವಾಯಿನ ಆಚರಣೆ ನಡಪೊಂಡು ಒತ್ತಾಂದೆ ಮುಲ್ಪ ನೆಲೆಯಾತಿನ ಪಂಜುರ್ಲಿನ ಸೆಮೆಕಲ್ಲ ಪಂಜುರ್ಲಿ ಪಂಡ್ ಲೆಪ್ಪುವೆರು ಬೊಕ್ಕ ಈ ದೈವಗೂ ಕೋಲ ಸೇವೆ ನಡಪೊಂಡು. ಸಿರಿಯನ ಕಥಾ ನೋಡ್ಕೊಂಡು ಬರ್ಪಿನ ಸೇಮೆಕಲ್ಲ ಪಂಜೂರ್ಲಿ ಮುಲ್ಪ ಇತ್ತದು ಆರಾಧನೆಗೆ ತೊನ್ನ ಬಾರಿ ವಿಶಿಷ್ಟವಾದುಂಟು. ಸೊಲ್ಮೇಲು